ಕುಮಂದ್ರದ ಚಟ್ನಿ ರೆಡಿ ಗೈಸ್. ತುಲಿ ಏತು ಶೋಕ್ ಬೈದ್ರು ಬಂಡದು. ಬಾರಿ ಶೋಕ್ ಆಪುಂಡು ಉನಸ್ ಮಲ್ಪರ ಪೂರ. ಗಂಜಿ ಉನಸ್ಗಳ ಲಾಯ್ಕ್ ಆಪುಂಡು, ನುಪ್ಪುಗಳ ಲಾಯ್ಕ್ ಆಪುಂಡು. ನಮಸ್ತೆ ಗೈಸ್, ಉಡಲ್ ದಿಂಜಿನ ಸೊಲ್ಮೆಲು ಮಾತೆರೆಗ್ಲ. ಇನಿ ದಾದಾ ಚಟ್ನಿ ಮಲ್ಪುನ ಪಂಡ ಕುಮಂದ್ರ ಕುಮಂದ್ರ ಬ್ರಾಣಿ ಪಾಡ್ದುನ ತೋಜದತೆ. ಅವು ಎಂಚ ನುಂಗಿ ಬೊಕ ಎಂಚ ಆತುಂಡು, ಅಂಚನೆ ನೆಕ್ಕರೆ ಕುಕ್ಕು ಕಟ್ ಮಲ್ತುಂಡ ಎಂಚ ಆತುಂಡು, ಅಂಚನೆ ಕಂಚಲ್ ನುಂಗಿ ಬೊಕ ಎಂಚ ಆತುಂಡು ಪೂರ ಗೈಸ್ ತೋಜಪೆ ನಿಕ್ಲೆಗ್. ತುಲೆ ಉಂದು ನೆಕ್ಕರೆ ಕುಕ್ಕು ಕಟ್ ಮಲ್ತ್ ಪಾಡ್ದತೆ. ತುಲೆ ಇಂಚ ಆತುಂಡು, ಇಂಚ ಆಂಡ ನುಂಗುದುನ ಲೆಕ್ಕ. ಉಂದು ಬಾರಿ ಚೀಪಿ ಚೀಪಿ ಆಪುಂಡು ತಿನರೆ. ತುಲೆ ಗೈಸ್, ನೆಕ್ಕರೆ ಕುಕ್ಕು ಉಂದು ಮುರಾನಿ ಕಂಚಲ್ ಕಟ್ ಮಲ್ದತೆ. ಕಂಚಲ್ಲ ನುಂಗುದುನ ಲಾಯ್ಕ್ ಮಲ್ತ್ ಉಂದೆನ್ ಎಣ್ಣೆಡ್ ಫ್ರೈ ಮಲ್ತುಂಡ ಆಂಡ್, ಸೂಪರ್ ಆಪುಂಡು ಒಣಸುಗು. ಕುಮಂದ್ರಲ ಇಂಚ ನುಂಗಿ ಬೊಕ ಇಂಚ ಆಪುಂಡು ಕಲ್ಲರ್. ತುಲೆ ಕಟ್ ಮಲ್ತಿನ ಚಟ್ನಿ ಮಲ್ಪುಗ ಅಂದ್ ಬಾರಿ ಒಂಜಿ ಸೂಪರ್ ಟೇಸ್ಟ್ ಆಪುಂಡು ಚಟ್ನಿ. ಇತ್ತೆ ಕುಕ್ಕುದ ಸೀಸನ್ ಅತ್ತೆ, ಕುಕ್ಕುದ ಸೀಸನ್ ಇಪ್ಪುನಗ ಏನ ಮರ ಮಲ್ಪರೆ ಆಪುಂಡು, ಮಲ್ತ್ ತಿನ್ನೋಡು ಆಪುಂಡು. ಇತ್ತೆ ನಮ ಇಲ್ಲಡೆ ಮಲ್ತಿನ ಒಂಜಿ ಎಂಚ ಬೋಡು ನಮಕ್ ಅಂಚ ಮಲ್ಪುತೆ. ಪೇಟೆ ತಿಕ್ಕುಂಡುಗೆ ಗೊತ್ತುಜ್ಜಿ, ಎಂಕ್ ಕೊನದುಜ. ಇತ್ತೆ ಕಟ್ ಮಲ್ತೊನ್ಗ. ಐಕ್ ಏನು ಪೂರ ಮಸಾಲ ಬೋಡು ಉಂದು ತೋಜಬಾಗ ಇಸ್ಯಾನ್. ಕಿನ್ನಿ ಕಿನ್ನಿ ಕಟ್ ಮಲ್ತೊನ್ಗ. ಈತ್ ಮಲ್ಲ ಪೀಸ್ ದೆತೊಂದೆ ಯಾನ್. ಲಾಯ್ಕ್ ಮಲ್ತಿತ್ತೆ ಕಟ್ ಮಲ್ತೊನ್ಗ. ಕೈಟೆ ಕಟ್ ಮಲ್ತೊಂದುಲ್ಲೆ, ನಮಕ್ ಗ್ರೈಂಡ್ ಮಲ್ಪರ ಆವಡತ್ತೆ ಗೈಸ್. ಶೋಕ್ ಮಲ್ತ್ ಕಟ್ ಮಲ್ತೊನೊಡು. ಪ್ಲೇಟ್ ಪಾಡೊನ್ಗ. ತಿನರೆಲ ಬೆಸ್ಟ್ ಆಪುಂಡು. ನಮ ಲಾಯ್ಕ್ ಬೇಯ್ಪನ್ನಗ ಉಪ್ಪು ಪೂರ ಪಾಡುವತ್ತೆ ಗೈಸ್. ಅಂಚ ಚಟ್ನಿಗ್ಲ ಉಪ್ಪು ತೂದು ಪಾಡೊಡಾಪುಂಡು. ಇಜ್ಜಿಂಡ ನೆಟ್ಟ್ ಕುಕ್ಕು ಬೇಯ್ಯರ್ನಗ ಉಪ್ಪು ಪಾಡ್ದತಿ. ತಿನರೆ ಒಂಜಿ ಬಾರಿ ಬೆಸ್ಟ್ ಆಪುಂಡು. ಕುಕ್ಕುದ ಕಟ್ ಮಲ್ತೊಂದು ತೆಕ್ಕರೆ ಕುಕ್ಕುದ ಮಸಾಲೆ ಪೂರ ಏನು ಪೂರ ದೆತ್ತೊಂದು ತೂಕ ಗೈಸ್, ಅವ್ಲು ತೋಜಪಾವೆ. ಆಜಿ ಮುಂಚಿ ದೆತೊಂದೆ. ಇಂದಕ ಮೂಜಿ ಬೆಳ್ಳುಳ್ಳಿ, ಎಲ್ಯ ಗಡಿ ತಾರೈ, ದಾಸಿಮೆ ತಂದೆ. ಚೂರೆ ಜಾಸ್ತಿ ಪಾಡ್ರೆ ಕೈಪುಂಡು. ಕಾಲು ಸ್ಪೂನ್ ದತ್ತು ಜೀರಿಗೆ, ಕಾಲು ಸ್ಪೂನ್ ದತ್ತು ಕೊತ್ತಂಬರಿ, 10 ಮೆತ್ತೆ. ಈತ ಪಾಡ್ದು ಎಣ್ಣೆ ಪಾಡ್ದು ಇತ್ತೆ ಫ್ರೈ ಮಲ್ತದು ಗ್ರೈಂಡ್ ಮಲ್ಪೊಡು. ಮತ್ತು ಮುಂಚಿ ಫ್ರೈ ಮಲ್ತೊನ್ಗ. ಕುಮಂದ್ರ ಫ್ರೈ ಮಲ್ಪರೆ ಇಜ್ಜಿ, ಖಾಲಿ ಮುಂಚಿ ಮಾತ್ರ. ಮುಂಚಿ ಕೊತ್ತಂಬರಿ ಪೂರ ಚೂರು ಎಣ್ಣೆ ಪಾಡ್ಲ ಫ್ರೈ ಮಲ್ತೊನೊಡಪ್ಪು. ಕೊತ್ತಂಬರಿ, ಜೀರಿಗೆ, ದಾಸಿಮೆ, ಮೆತ್ತೆ ಈತ್ ಫ್ರೈ ಮಾಡ್ತಾರ. ಬಂದ್ ಮಲ್ತೊನ್ಗ. ಯಾರಿಗೆ ಪಾಡೋಣ ಗೈಸ್. ಫಸ್ಟಿಗೆ ಕುಮಂದ್ರ ನೇ ಫ್ರೈ ಮಲ್ಪರೆ ಇಜ್ಜಿ. ಕುಮಂದ್ರ ಚೂರು ಮಂಜಲ್. ಇತ್ತೆ ರುಚಿಗೆ ತಕ್ಕ ಉಪ್ಪು. ಉಪ್ಪು ಇತ್ತೆ ಫಸ್ಟಿಗೆ ಚೂರು ಪಾಡಪುಂಡು. ಮಾ ಕುಕ್ಕು ಬೇಯ್ಪನ ಪಾಡ್ದತ್ತೆ ಗೈಸ್, ಅಂಚ ಚೂರು ಪಾಡೊಂದುಲ್ಲೆ. ರುಚಿಗೆ ತಕ್ಕತ್ ಬೊಕ ತೂದು ಉಪ್ಪು ಪಾಂಡ ಜಾಸ್ತಿ ಆಂಡ ದೆಪ್ಪರೆ ಆಪುಜಿ, ಕಮ್ಮಿ ಆಂಡ ಪಾಡ್ರೆ ಆಪುಂಡು. ಒಂತೆ ನೀರು ಪಾಡ್ದು ನೈಸ್ ಗ್ರೈಂಡ್ ಮಲ್ಪೊಡು. ಒಂತೆ ನೀರು ಪಾಡ್ಗ, ಒಂಜಿ ಅರ್ಧ ಲೋಟದಾತ್ ನೀರು ಪಾಡಿ. ಮಂದ್ರದ ಚಟ್ನಿ ರೆಡಿ ಗೈಸ್. ತುಲಿ ತುಲಿ ಪಂಡ ನಿಕ್ಲು ಗೆಸ್ ಮಲ್ತಿಪ್ಪು, ಕುಮಂದ್ರ ಕಪ್ಪಿಪ್ಪುಡು ಚಟ್ನಿಲ ಕಪ್ಪಾಪುಂಡ, ತಿನರ ಶೋಕ ಆಪುಂಡ, ಎಂಚ ಆಪುಂಡು? ಸೂಪರ್ ಆಪುಂಡು ಗೈಸ್. ಪಂಡ ಪುಳಿ ಪಾಡೊಡು ಇಜ್ಜಿ, ಪುನ್ಕೆ ಪುಳಿ ಕುಕ್ಕು ಪುಳಿ ಆತೆ. ಅಂಚ ಉಪ್ಪು ಖಾರ ಪೂರ ಕರೆಕ್ಟ್ ಉಂಡು. ಅಂಚ ತುಲೆ ಏತು ಶೋಕ್ ಬೈದ್ರು ಬಂಡದು. ಬಾರಿ ಶೋಕ್ ಆಪುಂಡು ಉನಸ್ ಮಲ್ಪರ ಪೂರ. ಗಂಜಿ ಉನಸ್ಗಳ ಲಾಯ್ಕ್ ಆಪುಂಡು, ನುಪ್ಪುಗಳ ಲಾಯ್ಕ್ ಆಪುಂಡು. ಕುಕ್ಕು ತಿಕ್ಕಂಡ ಕುಮಂದ್ರ ಪಾಡ್ದಿಂಚರು ಚಟ್ನಿ ಮಲ್ತದು ಎಂಕ್ ಕಮೆಂಟ್ ತೆರಿಪಲೆ ಎಂಚ ಬತ್ತು. ಬಂಡ ಒಂದು ಇತ್ತು ಪೂರ ಮಲ್ಪುನ ಕಡಿಮೆ. ದುಮ್ಮುದ ಕಾಳದ ರೆಸಿಪಿಂದೆ ಪನೊಲಿಂದು ಇತ್ತೆ ಪೂರ ಏರ ಪೂರ ರಗಾಲೆ ಕುಮಂದ್ರ ಮಲ್ಪುನು ಪಂಡ ಸುಮಾರು ಟೈಮ್ ಆಪುಂಡು ಪೂರ ಚಟ್ನಿ ಎಂಚಿಪ್ಪುಂಡು ಕೆಲವು ತಿಂದಿರ್ಲ ಗೊತ್ತಿಪ್ಪಂದು ಜೋಕ್ಲೆಗಂದ ಇತ್ತೆ ಮಲ್ಯಾಕ್ಲೆಗ್ಲ ಕುಮಂದ್ರ ಚಟ್ನಿ ತಿಂದೆ ಗೊತ್ತಿಪ್ಪಂದು ಗೈಸ್. ದಾಯೆ ಒಂದು ದುಂಬು ಪೂರ ಜಾಸ್ತಿ ಎಂಕಲ್ನ ಅಮ್ಮ ಅಜ್ಜಿ ಪೂರ ರೆಡಿ ಮಲ್ತಿಯೊಂದಿತ್ತೆರ್ ಪಂಡ ಮರಿಯಲಡ್ ಚಟ್ನಿ ಕಡೆಯರ ಆಪುಂಡು ಅಂಚನೆ ತಿನಾರ ಪೂರ ಶೋಕ್ ಆಪುಂಡು ಪಂಡುದು ರೆಡಿ ಮಲ್ತೊಂದಿತ್ತೆರ್. ಈ ಕುಕ್ಕುದ ನೆಕರುಕ್ಕುದ ಪೀಸಾಡು ನುಂಗಾದನ ಬಾರ್ ಲಾಯ್ಕ್ ಆಪುಂಡು ತಿನಾರ. ಜೋರ ತಿಕ್ಕಂಡ ಚಟ್ನಿ ಅವರ ಮಲ್ತದು ಕಮೆಂಟ್ ತೆರಿಪಲೆ ಗೈಸ್. ಇಷ್ಟಾಂಡ ಲೈಕ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ, ಸಬ್ಸ್ಕ್ರೈಬ್ ಮಲ್ಪನ ಪ್ಲೀಸ್. ಇತ್ತಾರನ ಸಬ್ಸ್ಕ್ರೈಬ್ ಮಲ್ತು ವೀಡಿಯೋ ತೂಲೆ ಗೈಸ್. ವೀಡಿಯೋ ತೂದು ಸಪೋರ್ಟ್ ಮಲ್ಪ್ಲೆ, ಸಪೋರ್ಟ್ ಬೋರ್ಡ್ ನಿಕ್ಲೇನ ಗೈಸ್. ಸಪೋರ್ಟ್ ಇತ್ತಂಡ ಎಂಕ್ಲೆಲ್ಲ ಮಸ್ತ್ ಗುಸ್ಸಪ್ ನಿಕ್ಲೆ ಸಪೋರ್ಟ್ ಮಲ್ಪರಂದು. ಬಿರಿಯಾನಿ ಮಲ್ಪೊಡುಂದು ರೆಡಿ ಮಲ್ತೊಂದುಲ್ಲೆ ಗೈಸ್. ಬಯ್ಯಾಗ ಒಂಜಿ ಬಿರಿಯಾನಿ ಮಲ್ಪೊಡುಂದು, ಎನ್ನ ಮಗಕ್ಕೆ ಬಿರಿಯಾನಿ ಆವೊಡುಗೆ. ಎಂಕ್ಲ ಮಸ್ತ್ ಇಷ್ಟ ಬಿರಿಯಾನಿ ಪಂಡ, ಹಸ್ಬೆಂಡ್ಗ್ಲ ಮಸ್ತ್ ಇಷ್ಟ. ಅಂಚ ಮನೆ ಬಿರಿಯಾನಿ ರೈಸ್ ಕೊನ ತಿತ್ತೆ. ಅಂಚ ಬಿರಿಯಾನಿ ಮಲ್ಪಗ ಅಂದು ಬಯ್ಯಾಗ ರೆಡಿ ಮಲ್ತೊಂದುಲ್ಲೆ. ಅರ್ಧ ಕೆಜಿ ಕೋರಿದೆ ತೊಂದೆ ನಾನು. ಅರ್ಧ ಕೆಜಿ ಕೋರಿಗೆ ಒಂಜಿ 4 ಕಾಯಿ ಮುಂಚಿ. ನಿಕ್ಲು ಏತ್ ಕೋರಿದೆ ತೊಂದರೆ ಖಾರ ಬೋಡಂಡ ಜಾಸ್ತಿ ಕಾಯಿ ಮುಂಚಿ ಪಾಡೋಲಿ. 4 ಕಾಯಿ ಮುಂಚಿ ಪಾಡ್ದೆ. ಅಂಚನೆ ಗರಂ ಮಸಾಲದ ಪೊಡಿ ನನ ಬರೋಡು ಪಾಡ್ರೆ ಉಂಡು. ಗರಂ ಮಸಾಲ ಪೊಡಿ ಹಸ್ಬೆಂಡ್ ಕೊನಪೆ ಬಂಡೇರು. ಬೊಕ ಮುಂಚಿದ ಪೊಡಿ 10 ರೂಪಾಯಿದ ಪಾಡ್ದೆ. ಅಂಚನೆ ಕೊತ್ತಂಬರಿ ಪೊಡಿ ಪಾಡ್ದೆ. ಮುಂಚಿದ ಪೊಡಿ, ಕೊತ್ತಂಬರಿ ಪೊಡಿ, ಗರಂ ಮಸಾಲ ಪೊಡಿ ಮೂಜಿ ಬಗೆ ಪಾಡೋಡು. ಅದಕ್ಕೆ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡ್ರೆ ಉಂಡು. 5 ಬೊಕ್ಕ ಮಂಜಲ್, ಅದಕ್ಕೆ ರುಚಿಗೆ ತಕ್ಕತ್ತು ಉಪ್ಪು, ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಪಾಡೋಡು. ಅದಕ್ಕೆ ಕೊಜಪ್ಪು, ಕೊತ್ತಂಬರಿ ಸೊಪ್ಪು, ಅಂಚನೆ ಪುದೀನ ಸೊಪ್ಪು ಕಟ್ ಮಲ್ತು ಮಿಕ್ಸ್ ಮಲ್ತಿ ಕೊಜಪೂರ ಮಿ ಪಾಡ್ದು ಮಿಕ್ಸ್ ಮಲ್ತದು ಒಂಜಿ ಅರ್ಧ ಗಂಟೆ ಬುಡೋಡು ರೆಸ್ಟ್ ಆರ. ನೀರುಳ್ಳಿ ಫ್ರೈ ಮಲ್ತ್ ಮಲ್ಪತ್ತ ಗೈಸ್. ಕೆಂಪಾಯಿನ ಬೊಕ್ಕ ನೆಕ್ ಮಿಕ್ಸ್ ಮಲ್ತಿಯೋಡು. ಈ ಕೊಜಪು ಪಾಡಿ ಬೊಕ್ಕ ಈ ನೀರುಳ್ಳಿನ ಫ್ರೈ ಮಲ್ತಿನೇನೆ ಮಿಕ್ಸ್ ಮಲ್ತ್ ದಿಯೋಡು. ರೈಸ್ ತೊಂದ ತೋಜಬೇನ ತುಲಿ. ಅರ್ಧ ಗಂಟೆ ಬೊದಲರ ಪಾಡ್ದಲ್ಲ ಆಯ್ಕೆ ದೆಕ್ಕದು ತುಲಿ. ಇಂಚೋಂಡರಿ ಬಿರಿಯಾನಿದ ರೈಸ್ ತುಲಿ. ತುಲೆಗೆ ಸೇತ್ ಮಡಿ ಉಂಡು ಬಿರಿಯಾನಿ. ಅಂಚಿನಿ ಒಂಜಿ ಗಮ್ಮತ್ ಮಲ್ಪುಗ ಬಿರಿಯಾನಿ ಮಲ್ತದಂದು ರೆಡಿ ಮಲ್ತೋನುಲ್ಲೆ. ಬಯ್ಯಾಗು ರೆಡಿ ಆಂಡ್ ಗೈಸ್. ಬಿರಿಯಾನಿದ ಫುಲ್ ವೀಡಿಯೋ ಮಲ್ಪರೆ ಆಯ್ಜಿ. ವೀಡಿಯೋ ಬೋಡಂಡ ಕಮೆಂಟ್ ತೆರಿಪಲೆ. ನಾನು ವೀಡಿಯೋ ಬಿರಿಯಾನಿ ಮಲ್ಪನಗ ವೀಡಿಯೋ ಮಲ್ಪೆ ಗೈಸ್. ಬಿರಿಯಾನಿ ರೆಡಿ. ಎನ್ನ ಮಗಕ್ಕೆ ಪಾರ್ದು ಕೊಡ್ತೆ, ತಿನ್ ಬಾಬಾ. ಎಂಚತ್ ಬಿರಿಯಾನಿ ತಿಲ್ಲ ಮಗ? ಹಾಂ, ಎಂಚತ್ ಬಿರಿಯಾನಿ? ಶೋಕುಂಡೆ ಮಗ? ಓ, ಶೋಕುಂಡೆ, ಶೋಕಾತುಂಡೆ. ಓ, ಸೂಪರ್ ಮಲ್ನೆ ಸೂಪ. ಎನ್ನ ಮಗಕ್ಕೆ ಟೂಪ ಸೂಪರ್ ಆತು ಗೈಸ್. ತುಜಪ್ಪ ಏತ್ ಮಲ್ದೆ. ಬಿರಿಯಾನಿ ರೆಡಿ ಅಂತ್ರಿ. ಕರೆಂಟ್ ಇಜ್ಜಿ, ಕರೆಂಟ್ ಡಿಮ್ ಉಂಡು. The clean ಆತು ತೋಜೊಂದು ಇಜ್ಜಿ ಗೈಸ್. ಬಿರಿಯಾನಿ ಬಿರಿಯಾನಿ ತುಲೆ ಗೈಸ್. ಬಿರಿಯಾನಿ ಬಿರಿಯಾನಿ ರೆಡಿ ಆಂಡು.